ನಮಸ್ಕಾರ ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ವೆಲ್ಕಮ್ ಮಲ್ತೊಂದಿಲ್ಲೆ ಸೊ ಯಾನ್ ಪಾಡ್ದಿನಿ ಇನ್ನಿತ್ತ ಡ್ರೆಸ್ ಒಂದು ಅಕ್ಕ ಅಮ್ಮ ಉಂಡತ್ತೆ ಅಕ್ಕಗೆ ಬ್ರೈಟ್ ಬಿ ಸಮಥಿಂಗ್ ಮಲ್ಪನಾಗ ಅಮ್ಮ ಗಿಫ್ಟ್ ಕೊಡ್ತೀನ ಸೊ ಅವು ಅಕ್ಕ ಪೂರ ಫ್ರಾಕ್ ಪಾಡಿನ ಪೂರ ಕಮ್ಮಿ ಅಕ್ಕ ಸೊ ಆಲಂಜಿ ರಡ್ಡು ಮೂಜಿ ಮೈಸೂರು ಪೋಯಿನದ ಪಾಡ್ದಿತ್ತಳು ಬೊಕ್ಕ ಬ್ಯಾಂಗ್ಳೂರ್ ಪೋಯಿನದ ಪಾಡ್ದಿತ್ತಳು ಬೊಕ್ಕ ಎಂಕ ಕೊರಿಯೋಲು ನಿಲ್ಲಡ್ ಬರ್ನಾಗ ಪಾಡ್ರಿ ಬಂದು ಬೊಕ್ಕ ಯಾನೇ ಪಸಂಡೆ ಸೊ ಇನ್ನೇನು ಪಾಡ್ದೆ ನಾವು ಒಂತಲೆ ಫುಲ್ ಡ್ರೆಸ್ ಫುಲ್ ಡ್ರೆಸ್ ಫುಲ್ ಸೊ ಯಾನ್ ಪೂರ ಫ್ರಾಕ್ ಪಾಡು ಜಾಸ್ತಿ ಅಂಚನೆ ಎಂಕುಲಿ ನೀವು ಒಡೆಪಿದಾಡಂದಿಲ್ವಾ ಪನ್ನಾಗ ಮುರಣಿ 2025 ತುಳು ಫಸ್ಟ್ ಕನ್ನಡ ಪಿಕ್ಚರ್ ಚೂಮಂತಾರ ಪೋಯೆ 2025 ಫಸ್ಟ್ ತುಳು ಫಿಲ್ಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಆಂಕಲ್ ಪೋಂದಿಲ್ಲ ಫಸ್ಟ್ ಡೇ ಫಸ್ಟ್ ಶೋ ಪೋಡಂದು ಎನ್ನೆ ಫಸ್ಟ್ ಡೇ ಸೆಕೆಂಡ್ ಶೋಗೆ ಪೋವಂದಿಲ್ಲ ಒಂಜಿ ಗಂಟೆದ ಸೊ ಎನ್ನಾರು ದಾನಿ ಪಿಕ್ಚರ್ದ ಮರಳು ಪಂಡದು ದಾಯಿಗೆ ಪಿಕ್ಚರ್ದ ಮರಳು ಪಂಡಾಗ ಒಂಜಿ ಟೈಮ್ ಇಟ್ಟು ನಮಗೆ ಒಡೆಗ್ಲ ಪೋವರೆಗಿತ್ತಜಿ ಪನಗ ಈ ಒಂಜಿ ಬಂಗ ಆವಡು ಬೊಕ್ಕ ನಮ್ಮ ಒಂಜಿ ಅಪ್ಪೆನಕ್ಕ ಒಂದಿಟ್ಟೆ ಇತ್ತ ಪನಗ ನಮಗೆ ಕೊಂಚ ಆಸೆ ಇತ್ತಿನ ಮಲ್ಪರ ಒಂದಿತ್ತು ಇತ್ತೆ ನಮ್ಮನ್ನ ಸ್ಟ್ರೆಸ್ಫುಲ್ ಲೈಫ್ ಬ್ಯುಸಿ ಆಯ್ತು ಅಂತ ನಡುಟ್ಟು ಹೆಂಗೆ ಒಡೆಗಾಡಲ್ಲ ಪೋರೆಗಿತ್ತಾನೆ ಯಾನ್ ಬೊಕ್ಕೆ ಅಮ್ಮ ಒಟ್ಟಾದ ಪೋಪಿನ ಅವು ಬಿಡ್ದಾನೆ ಎರಡ್ನೋಟ್ಲ ಪೋಪುಜೆ ಎನ್ನ ಒಂಜಿ ಕಿನ್ನ ಸರ್ಕಲ್ ಉಂಡು ಆ ತೈಟ್ ಮಾತ್ರ ಏನು ಪೋಪಿನ ಈವೆಂಟ್ ಇತ್ತಾನೆ ಪೊಪ್ಪನುಟ್ಟು ಸೊ ಇನಿ ಬೈಯಲ್ಲಿ ಈವೆಂಟ್ ಉಂಡು ಎಂಕ್ ಉದ್ಯಾವರ್ಡ್ ಸೊ ಅವೇನು ಮಲ್ತದ್ದು ತಿಕ್ಕುವೆ ಬೊಕ ಸೊ ಎಲ್ಲದ ಇವೆಂಟ್ ತೂಡು ಅವು ಇವೆಂಟ್ ಕನ್ಫರ್ಮ್ ಆಗ್ತದೆ ಐತ ಬಗ್ಗೆ ಅನ್ನು ಎಲ್ಲೇ ಒಂಜಿ ನೆಕ್ಸ್ಟ್ ವಿಡಿಯೋ ಡೇನ್ ಕಂಟಿನ್ಯೂ ಮಾಡ್ತಾನೆ ಅನ್ಪೆ ಸೊ ಇನಿ ತಾರೀಕು ಜನವರಿ 31 ಜನವರಿ 31 ಸೊ ಜಾಸ್ತಿ ಪಾತರಿ ಅನ್ನದಾನೆ ಸೊ ಕಂಟಿನ್ಯೂ ಮಾಡ್ತಂದಿಲ್ಲ ವೀಡಿಯೋನು ಸೊ ಗಂಟೆ ಸೆ 15 ನಿಮಿಷ ಉಂಡು 1 ಗಂಟೆದ ಶೋಕ್ ನಮಗೆ ಆತದಲ್ಲ ಪುರ್ತು ಬೋರ್ಡ್ ಅಂತಿಚ್ಚಿ ರಪರಪ ಬಸ್ ಸೆಟ್ ಪೋಪಿನ ರಪರಪ ಪೋಪಿನಿ ಪಿಕ್ಚರ್ಗ ಸೊ ಎಂಕಲ್ ಒಂಜಿ ಪ್ರಾಬ್ಲಮ್ ಆತಪ್ಪನಾಗ ಬಸ್ ಸುತ್ತಾದ ಪೋಪನ ಸಿಟಿ ಬಸ್ ಸ್ಟ್ಯಾಂಡರ್ಡ್ ಜಪ್ಪುನ ಬಂದ ಸಿಟಿ ಬಸ್ ಸ್ಟ್ಯಾಂಡರ್ಡ್ ಜತ್ತನ ರಿಕ್ಷೋಡ್ ಪೋಡ್ ಹಾಕೊಂಡು ಒಂದು ಸುತ್ತಾದ ಪೋಪಿನ ಬಂದಾಂಡ ಅಲ್ಪ ಉಂತೊಲಿ ಪಣಿದ ಸೊ ಆರಾಮಡು ಪಿದಾಡ್ದು ಆರಾಮಡು ಪೋಲಿ ದಾಲ ವರೀಜಿ ಏನಾಡಲ್ಲ ನಮಕ್ ರಿಕ್ಷಾಡ್ ಪೋಪಿನ ಒಂಜಿ ವ್ಯವಸ್ಥೆ ಮಲ್ಪಣ್ಣ ಒಂಜಿ ಅದ್ರಾಡ್ ಮುಕ್ತಾಲೆಗ್ ಮುಟ್ಟುಂಡಲ್ಲ ಆಪುಂಡು ಆರಾಮಡು ಪೋಪಿನ ನಮ್ಮ ತುಕ ಏನು ಆಪುಂಡು ಪಣದು ಅಂಚನೆ ಎಂಕಲ್ನ ರಕ್ತೇಶ್ವರಿನ ಶ್ರೀ ನಾಗದೇವರು ಪಕ್ಕ ರಕ್ತೇಶ್ವರಿನ ಎಲ್ಲೆಂಜಿ ನಾಗದೇವರನ ನಮ್ಮ ಮಂಡಲ ಪೂಜೆ ಉಂಡು ಸೊ ಐತ ವ್ಲಾಗ್ ಪಾಡುವೆ ತೈಪನಾಗ ನಾಗದೇವರ ನಾಗಮಂಡಲದಲ್ಲ ಪಕ್ಕ ಮುರಣಿ ಹೊರಕಾಣಿಕೆ ಇರ್ತಾರೆ ಆಯ್ತಾ ಕಂಟಿನ್ಯೂ ವ್ಲಾಗ್ ಪಾಡ್ಕಂದುಲ್ಲ ಸೊ ಇನಿ ಹನ್ ಪೂರ ಒಂದಿತ್ತ ನಮ್ಮ ನಾರ್ಮಲ್ ವ್ಲಾಗ್ ಬೊಕೆ ಮಾತಕ್ಲ ನಾಗಮಂಡಲ ಬಲಿ ನಮ್ಮನ್ನ ನಾಗದೇವರನ ಆಶೀರ್ವಾದ ಪಡೆಯೋನ್ನೇ ಪಡೋದಿಲ್ಲ ಸೊ ವಿಡಿಯೋನ ಕಂಟಿನ್ಯೂ ಮಾಡ್ತಂದ್ರೆ ನಮ್ಮ ಮಾತಾ ಸೀದಾ ಪೋಯಿ ಬಸ್ಸಟ್ಟು ಪೋಪಿನ ಪಂದ ಪ್ಲಾನ್ ಉಂಡು ಕಲ್ಮಾಡಿ ಆದ ಪೋಪನ ಅದು ಉಡುಪಿ ಆದ ಪೋಪನ ಗೊತ್ತುಜಿ ಕಲ್ಮಾಡಿ ಆದ ಪೋಪಿನ ಪಂದ ಉಂಡು ತಿಕ್ಕ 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 ಮಂಡೆ ಪಂದಿನಿ ಅಮ್ಮಲ ಪಿದಾಡಿಯೇರು ಅಮ್ಮ ಆರ್ ಎಕ್ಸೈಟೆಡ್ ಏನು ಗೊತ್ತುಂಟು ಪಿಕ್ಚರ್ದ ಮರಲಿ ಎಂಕ್ ಸೊ ಅಮ್ಮ ದೇವಸ್ಥಾನ ಮರಳಿ ಅಂದ ದೇವಸ್ಥಾನ ಆಕ್ಚುಲಿ ಉಂಡು ದೇವಸ್ಥಾನಗೆ ಹಾನ ಪೋಪೆ ಯಾನು ಡೈಲಿ ದೇವಸ್ಥಾನ ಪೋಪೆ ಕೃಷ್ಣ ಮಠಕ್ಕೊಂದಿಲ್ಲ ತುಂಪೋಲ ಶ್ರೀಕೃಷ್ಣನ ದರ್ಶನ ನೋಡ್ಕೊಂಡೆ ಇದ್ದ ಮಟ್ಟೆಲ್ಲ ತುಂಪೋತಿದ್ದೆ ಕೃಷ್ಣನ ದರ್ಶನ ಖಂಡಿತವಾದ ಅಮ್ಮಗ ಮಲ್ಪವೆ ಯಾನು ಒಂದು ಕಾಲೇಜ್ ಸ್ಟಾರ್ಟ್ ಆಗೋದು ದುಂಬಾರೆಂಡೆ ತುಂಬೋಪಿನ ಕಾಲೇಜ್ ಸ್ಟಾರ್ಟ್ ಆಗೋದು ದುಂಬೆ ಕೆಲವು ದೇವಸ್ಥಾನ ಪೋರೆ ಉಂಡು ರಡ್ಡು ದೇವಸ್ಥಾನಕ್ಕೆ ಸೊ ಅದನ್ನು ಮಲ್ಪುಗ ಸೊ ಇತ್ತು ಜೊಂಬುಂಡು ಜೊಂಬು ಹೊಂಡದ ಜ್ಯೂಸ್ ಪಸಂದ್ ಒಂದು ಮಿಲ್ಕ್ ಶೇಕ್ ಪಸಂದ್ ರಿಕ್ಷಾ ಕಾರ್ನ್ ಎಲ್ಲೋದ ಲೇಸ್ ನೀರು ವೆನಿಲಾ ಜ್ಯೂಸ್ ಇತ್ತನ್ ಬೊಕ್ಕ ಬೊಂಡದ ಜ್ಯೂಸ್ ಪರಿತ ಪರ್ಯ ಪಸಂದ್ ಪಿಕ್ಚರಿಗೆ ರೆಡಿ ಅಮ್ಮ ಎಕ್ಸೈಟೆಡ್ ತುಕ ಪಿಕ್ಚರ್ ಹೊಡ್ದು ಮಿಂಚ ರಿಯಾಕ್ಷನ್ ಉಂಡು ಪಿಕ್ಚರ್ ಶುರು ಆಯ್ಬೇಕು ಏನು ಸಾಪುಂಟು ತುಕ ಕೊಡದಾನೆ ಅಮ್ಮ
ಪಿಕ್ಚರ್ ಎಂಚಾಂಡಿರಿ ಈಗ ಮಿಡಲ್ಕ್ ಏನು ಮಸ್ತ್ ಇಷ್ಟ ಅಂಡಿರಿ ಈಗ ದಹದ ಒಂಜಿ ಮೈನಸ್ ಪಾಯಿಂಟ್ ಸ್ಮೈಲೋದ ಪಾನಿಪುರಿ ಪನ್ನಾಗ ಎಂಕಲೆ ಬಾರಿ ಎಂಕ್ಲ ಅಮ್ಮ ಹತ್ರ ಸೊ ಪಾನಿಪುರಿ ಟೇಸ್ಟ್ ಮಲ್ಪ ಅಮ್ಮ ಪಾನಿಪುರಿ ಒಂಜಿ ಬಾಯಿ ಪಾಡ್ಲಿ ಪಾನಿಪುರಿ ಎಂಚೆತ್ತ ನಮ್ಮ ಫಲೂದಾ ಅಂತೂ ಫೇವ್ರೇಟ್ ನಮ್ಮ ಇಡೆ ಬತ್ತನ ಪಾನಿಪುರಿ ಫಲೂದಾ ಮಾರ್ನಿಂಗ್ ಇನ್ನು ಕಾಂಡು ವಾಕಿಂಗ್ ಬೈತೇನೆ ಸೊ ಎಂಕಲ ಊರುಡು ನಾಗಮಂಡಲ ಸೇವೆ ಉಂಡು ಸೊ ಈಗ ಫುಲ್ ರೆಡಿ ಆತುಂಡು ಎಲ್ಲೆ ಸೊ ವ್ಲಾಗ್ನ ಎಲ್ಲಕ್ಕೆ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಸೊ ಮಾರ್ನಿಂಗ್ ನೀತು ವ್ಯೂ ತಿಕ್ಕಂಡು ಐಕ್ ಬರ್ತೀನಿ